ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರಿಗ್ಲ ಇನ್ನು ಮಕರ ಸಂಕ್ರಾಂತಿ ಹಬ್ಬದ ಶುಭಾಶಯ ಪನೊಂದು ಇನ್ನಿತ ವ್ಲಾಗ್ನು ಶುರು ಮಲ್ತೊಂದುಲ್ಲೆ ಅಂಚನೆ ನನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತುಲೆ ಇನ್ನು ಅನ್ನಿಕಲೆಗೆ ಒಂಜಿ ವೆಜ್ ಸ್ಪೆಷಲ್ ರೆಸಿಪಿಲ ಶೇರ್ ಮಲ್ಪರವುಲೆ ಏನಪ್ಪ ಅಂದ ವಿಡಿಯೋ ಕಂಟಿನ್ಯೂ ಎರಡ ಗೊತ್ತಾಪುಂಡು ಯಾನಿನಿ ಸೋಯಾ ಚಂಕ್ಸ್ದ ಚಿಕನ್ ದಂಚನೆ ಟೇಸ್ಟ್ ಬರ್ಪಿಲಕ್ಕ ಮಲ್ತೊಂದುಲ್ಲೆ ಈ ಮೆಥಡ್ ನಿಗುಲು ಫಾಲೋ ಮಲ್ತಾರಂದಂಡ ಖಂಡಿತ ಟೇಸ್ಟ್ ಚಿಕನ್ದ ಲೆಕ್ಕನೆ ಬರ್ಪುಂಡು ಚಿಕನ್ ಹತ್ತಿರಡಲ ಚಿಕನ್ ದಂಚ ಟೇಸ್ಟ್ ಬರ್ಪುಂಡು ತುಲೆ ಯಾನ್ ಸೋಯಾ ಚಂಕ್ಸ್ಗೆ ತೊಂದೆ ಒಂಜಿ 200 ಗ್ರಾಮ್ ತಾತಿಗೆ ತೊಂದೆ ಒಂದು ಕಿಂಜ ಸೈಜ್ ಒಂಜಿ ಮಲ್ಲ ಸೈಜ್ ಬರ್ಪುಂಡು ಒಂದು ಕಿಂಜ ಸೈಜ್ದಾಗೆ ತೊಂದಿನಿ ಬೊಕ್ಕ ಯಾನ್ನೆಕ್ಕಿತ್ತೆ ನೀರು ಮೈತದು ಒಂಜಿ 20 ನಿಮಿಷ ಬಿಡ್ಪೆ ಜಾಸ್ತಿ ಪೊರ್ತು ನಮ್ಮ ಬುಂಡಿನ ಬೊದುಲು ಬೊಕ್ಕ ಒಂಥರ ನುರೆ ಬರ್ಪುಂಡು ಅವು ಎಡ್ಡೆ ಪೂಜಿ ಪಂದು ಯಾನು ಒಂಜಿ 20 ನಿಮಿಷನೇ ನಿಜ 15 ನಿಮಿಷನೇ ನನ್ನೇ ಪೊಡಾತೆ ಇತ್ತೆನೆಕ್ ಮಸಾಲ ರೆಡಿ ಮಲ್ಪರೆ ಚೆಕ್ಕೆ ಬೊಕ್ಕ ಸ್ಟಾರ್ ಉಂಡು ತುಲೆ ಆಯ್ತು ಒಂಜಿ ಅರ್ಧದ ಅದಕ್ಕೆ ತೊಂದೆ ಬೊಕ್ಕ ಎಡ್ಡೆ ಮುಂಚಿ 2 ಏಲಕ್ಕಿ ಬೊಕ್ಕ ಒಂಜಿ 4 ಲವಂಗ ಈತೇನು ಒಂಜಿ ಕಿಂಜ ಒಂಜಿ ಒಂದು ಒಗ್ಗರಣೆದ ಒಂದು ಪಾಡ್ದು ಚೂರು ಎಣ್ಣೆಲ್ಲ ಪಾಡ್ದೆ ಚೂರು ಫ್ರೈ ಮಲ್ತದ ಗೆತ್ತೋನ್ ಮೇನೇನು ಇತ್ತೆ ಅವು ಫ್ರೈ ಮಲ್ತಾಯಿ ಬೊಕ್ಕ ಅವೇ ಒಂದೇಕ್ ಯಾನು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 5 ಎಸಲ್ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಒಂದೊಂದು ಚೂರು ಫ್ರೈ ಆಡು ಒಂದೆಕ್ಲ ಒಂಜಿ ಅರ್ಧ ಸ್ಪೂನ್ ಅತ್ ಎಣ್ಣೆ ಪಾಡ್ದೆ ಬೊಕ್ಕ ಒಂಜಿ ಮೀಡಿಯಮ್ ಸೈಜ್ದ ಒಂಜಿ ನೀರುಳ್ಳಿ ಒಂದೇನು ಲಂಚಿನ ಚೂರು ಬಾಡಾದ ಗೆತ್ತೋನ್ವೆ ಅದೋಟು ಬಾಡೊಂದು ಬೈತುಂಡು ಒಂದೇನು ಚಪ್ಪೆರೆ ಬುಡ್ಕ ಫಸ್ಟ್ ಒಂದು ಫ್ರೈ ಮಲ್ತಿತ್ತದು ಗರಂ ಮಸಾಲ ಅವೇ ತಟ್ಟೆಗೆ ಪಾಡ್ದು ದಿಯೆ ಇದು ಬೇತೇನ ಮಸಾಲ ಗೆತ್ತುನ್ವೆ ಪನ್ಪೆ ಅರ್ಧ ಗಡಿತ ತಾರಾಯಿ ಒಂಜಿ ಸ್ಪೂನ್ ಆತು ಜೀರಿಗೆ ಅರ್ಧ ಸ್ಪೂನ್ ಆತು ಸಾಸೆಮೆ ಅರ್ಧ ಸ್ಪೂನ್ ಆತು ಮಂಜೋಲು ಬೊಕ್ಕ ಒಂಜಿ ಸ್ಪೂನ್ ಆತು ಕೊತ್ತಂಬರಿ ಬೊಕ್ಕ ಖಾರಕ್ಕೆ ಬೋಡಿತ್ತಿನಾತು ಬ್ಯಾಡ್ಗೆ ಮುಂಚಿ ಬೊಕ್ಕ ಪೊತ್ತು ದೀತಿನೇನು ಒಟ್ಟು ಮಿಕ್ಸಿ ಜಾರ್ ಪಾಡು ಗ್ರೈಂಡ್ ಮಲ್ತಿ ಗೆತ್ತನ್ವೆ ಅಲ್ಲಿ ಮಸಾಲ ಗ್ರೈಂಡ್ ಅದು ರೆಡಿ ಉಂಡು ಇತ್ತೆ ಗ್ಯಾಸ್ಗೆ ಒಂಜಿ ಬಿಸಲ ದಿಯೆಯಾನು ಐಕ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ 3 ಸ್ಪೂನ್ ಆತು ಎಣ್ಣೆ ಪಾಡುವೆ ದಯಪಂಡ ಫಸ್ಟ್ ಉಂಡತೆ ಏಪಲ ಸೋಯಾಬೀನ್ ನಮ್ಮ ನನ್ನೇತು ನೀರು ಪೂರ ಅರ್ತಿಗೆ ತುಂದೆ ಒಂದು ಎಣ್ಣೆಗೆ ಪಾಡೊಂದುಲ್ಲೆ ಫಸ್ಟ್ ಏಪಲ ಸೋಯಾಬೀನ್ ನಮ್ಮ ಉಂಡತೆ ಚೂರು ಇಂಚ ಫ್ರೈ ಮಲ್ತದ ಗೆತ್ತು ನೋಡು ನೆತ್ತ ಸ್ಮೆಲ್ ಇಪ್ಪುಂಡು ಕೆಲವರಿಗೆ ಒಂದೆತ್ತ ಸ್ಮೆಲ್ ಡಸ್ರ ಅದು ಇಷ್ಟ ಆಪುಜಿ ಸೋಯಾಬೀನ್ ಆತು ಮತ್ತು ಮಂಜುಲ್ದ ಪೊಡಿ ಪಾಡುಂಡೆ ಅಂಚೆನೆ ಒಂಜಿ ಚೂರು ಉಪ್ಪು ರುಚಿಗೆ ಎತ್ತು ಬೋಡತುಲೆ ಸೋಯಾಬೀನ್ಗೆ ಖಾಲಿ ಸೋಯಾಬೀನ್ಗೆ ಎತ್ತು ಬೋಡು ಆತೆ ಉಪ್ಪು ಪಾಡೊಂದು ನಾನು ಇದು ಒಂದೇನು ಸರಿ ಮಿಕ್ಸ್ ಮಲ್ಪುಗವರ ಇಂಚ ನಮ್ಮ ಫ್ರೈ ಮಲ್ತಿಗೆ ತೊಂದು ಮತ್ತೆ ಎಣ್ಣೆಡು ಉಪ್ಪು ಬೊಕ್ಕ ಮಂಜೋಲ್ ಪಾಡ್ದು ಸೋಯಾಬೀನ್ ಒಂಚೂರು ನೀರು ಪಾಡ್ದಿನ ಸ್ಮೆಲ್ ಇಪ್ಪುಂಡು ಕೆಲವರಿಗೆ ಅವು ಸ್ಮೆಲ್ ಇಷ್ಟ ಆಪುಜಿ ಪಂಡತೆ ಅನ್ವರ ಅಂಚನೆ ಅವು ಇಷ್ಟ ಆ ಒಂದಿನಗಳಿಗೆಲ್ಲ ಇಷ್ಟ ಆಪಿಲ್ಲಕ್ಕ ನೀನು ಒಂದು ರೆಸಿಪಿನ ಮಲ್ತು ತೋಚ ಒಂದುಲ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಒಂಜಿ 2-3 ನಿಮಿಷ ಒಂದೇನು ಎಣ್ಣೆಡು ಚೂರು ಇಂಚನೆ ಫ್ರೈ ಮಲ್ಪುಗ ಇಂಚ ಮಲ್ತದ ವರನಿಗಳು ಟ್ರೈ ಮಲ್ತೂಲೆ ಅದಕ್ಕದ ಐತ ಟೇಸ್ಟ್ ಎಂಚ ಇಪ್ಪುಂಡು ಒಂದು ಪನ್ಲೆ ಒಂದೇನು ಒಂಜಿ ಬಟ್ಟಲ್ಗೆ ಪಾಡ್ದು ಗೆತ್ತೊನ್ಗ ಪಾಡ್ದು ಒಂಜಿ ಸೈಡ್ ಹಿಡ್ದು ಪ್ಯಾನ್ ಒಂದೇನು ಅವೇ ಬಾಜನಗು ಕೂಡ ಒಂಜಿ 2-3 ಸ್ಪೂನ್ ಎಣ್ಣೆ ಪಾಡ್ದೇನೆ ಒಂಚೂರು ಎಣ್ಣೆ ಜಾಸ್ತಿ ಬೋಡಾಪುಂಡು ಎಣ್ಣೆ ಬೆಚ್ಚಾಯಿನೆಕ್ಕೆ ಒಂಚೂರು ಬಡಿ ಸೊಪ್ಪು ಪಾಡೊಂಡೆ ಬೊಕ್ಕ ಒಂಜಿ ತೇಜ್ಪತ್ತ ಪಲಾವ್ದೆರೆ ಜಿಂದಿರೆ ಪನ್ಪತ್ತೆ ಅವೆಲ್ಲ ಪಾಡೊಂಡೆ ಒಗ್ಗರಣೆಗೆ ಇತ್ತೆ 2 ಕಾಯಿ ಮುಂಚಿ ಒಂದೇನು ಚೂರು ಫ್ರೈ ಆಯಿ ಬೊಕ್ಕ ಸಣ್ಣ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂದುಲೊಂತ ಅದೋಟು ಬಾಡುಂಡೆ ಯಾವ ಕಲರ್ ಪೂರ ಚೇಂಜ್ ಆಡ್ ಬಂದಲ್ಲದ ಜಾಸ್ತಿ ಇಚ್ಚಿ ಇಂಚ ಅವರ ನಮ್ಮ ಮಲ್ತಾಡುಂತೆ ನೆತ್ತ ಟೇಸ್ಟ್ ಒಂಚೂರು ಬೇತೇನೆ ಇಪ್ಪುಂಡು ಚಿಕನ್ ದಂಚನೆ ಟೇಸ್ಟ್ ಬರ್ಪುಂಡು ಇದು ಒಂಜಿ ಟೊಮೆಟೊಲ ಪಾಡುಂಡೆ ಟೊಮೆಟೊಲ ಒಂಚೂರು ಬಾಡಾಡು ಒಂದು ನುಪ್ಪುಗ್ಲ ಮಸ್ತ್ ಶೋಕ್ ಆಪುಂಡು ಒಂದು ಅಡ್ಡೆ ಪೂರ ತಿನ್ರೆಂದ ನುಪ್ಪುಗ್ಲ ರುಚಿ ಆಪುಂಡು ಅಂಚ ಎಣ್ಣೆ ಮಲ್ತು ತೋಚ ಅವನಿಕ್ಲಿಗಿನಿ ಇಲ್ಲಿ ಒಂತೆ ಬಾಡೊಂದು ಬನ್ನಾಗ ಒಂಜಿ 2 ಬಟಾಟೆ ಪಾಡ್ವೆ ಸೋಯಾ ಚಂಕ್ಸ್ ಬೊಕ್ಕ ಬಟಾಟೆದ ಕಾಂಬಿನೇಷನ್ ಎಡ್ಡೆ ಇಪ್ಪುಂಡು ಆಯ್ತಾ ರುಚಿಲ ಮಸ್ತ್ ಶೋಕ್ ಆಪುಂಡು 2 ಬಟಾಟೆಲ ಪಾಡುಂಡೆ
ಸೋಯಾ ಚಂಕ್ಸ್ ಇಡ್ದಿಲ್ಲ ಬಟಾಟೆ ಉಂಡದಿಲ್ಲ ಚೂರು ಬೇಯರೆ ಟೈಮ್ ತಗೊಂಡು ಅವಿನ ಫಸ್ಟ್ ಪಾಡೊಂಡೇನು ಇತ್ತೆ ಫ್ರೈ ಮಲ್ತು ದೀತೈತಿ ಸೋಯಾ ಚಂಕ್ಸ್ ಅವೇನು ಪಾಡೊಂದುಲ್ಲೆ ಪಾಡ್ದವ್ರೆ ಸರಿ ಮಿಕ್ಸ್ ಮಲ್ತೊನ್ಗ ಸರಿ ಅದು ಮಿಕ್ಸ್ ಆಂಡ್ ಮತ್ತೆ ಒಂದೊಂದು ಚೂರು ಪೊರ್ತು ಬೇಯೋಡಾಪುಂಡು ಐಕ್ ಒಂಜಿ ಗ್ಲಾಸ್ ತಾತೆಯನ್ನ ನೀರು ಪಾಡೊಂದುಲ್ಲೆ ನೀರು ಪಾಡೋಡಾಪುಂಡು ಬೇಯರೆಗೆ ಬಟಾಟೆ ಚೂರು ಬೇಯರೆ ಟೈಮ್ ತಗೊಂಡು ಅದು ನೀರು ಪಾಡ್ದು ಅದೇನು ಬೇಯರೆ ಬಿಡ್ಪೆ ಚೂರು ಪೊರ್ತು ಇತ್ತೆ ನೆಕ್ ಬಾಯಿ ಮುಚ್ಚಿದ್ದೀಯೆ ಒಂಜಿ 2 ನಿಮಿಷಡ್ದು ಬೊಕ್ಕ ಏನು ಬಾಯಿ ಓಪನ್ ಮಲ್ತಿನಿಕಲೆ ತೂಜ ಒಂದುಲ್ಲೆ ಕುದಿ ಬರೊಂದುಂಡು ತುಲೆ ಇತ್ತೆ ಅನ್ನಕ್ಕೆ ಕಸೂರಿ ಮೇತಿ ಪಾಡೊಂದುಲ್ಲೆ ಕಸೂರಿ ಮೇತಿ ಇಂಚ ಬೆಯ್ಯನಗ ಪಾಡೋಡು ಏನ್ ಪಂಡತೆ ಫಸ್ಟ್ 2 ಸರ್ತಿ ಪಂಡಾಂಡತೆ ಕುಡೊಂದು ಸರ್ತಿ ಪನೊಂದುಲ್ಲೆ ಆ ಸೋಯಾ ಚಂಕ್ಸ್ದ ಕೆಲವರಿಗೆ ಸ್ಮೆಲ್ ಡಸ್ರದು ಇಷ್ಟ ಇಪ್ಪುಜತಿ ಅದಾಗ ಒಂದು ಬೆಯ್ಯನಗ ಕಸೂರಿ ಮೇತಿ ಪಾಡ್ಲಿ ನೆತ್ತ ಫ್ಲೇವರ್ಲ ಬರ್ಪುಂಡತೆ ಅದಕ್ಕೆ ಎಡ್ಡೆ ಟೇಸ್ಟ್ ಆಪುಂಡು ಇತ್ತೆ ಸರಿ ಬೆಯ್ಯೊಂದು ಬೈದುಂಡು ಹೊರ ಮಿಕ್ಸ್ ಮಲ್ತು ತೋಜಾವೆನ್ನಿಕ್ಲೆಗ್ ತುಲೆ ನೀರು ದಪ್ಪಸೆ ಪೂರ ಆಚೊಂದು ಬತ್ತುಂಡು ಬೇಯ್ತದು ಇತ್ತೆ ನಮ್ಮ ಕಡೆ ದೀತಿನ ಮಸಾಲ ಉಂಡತೆ ಅವೆನ್ ನೆಕ್ ಪಾಡ್ಗ ಏನೊಂಥರ ಗಸಿ ಗಸಿ ಟೈಪುಡು ಮಲ್ಪೆ ಮಸ್ತ್ ನೀರಾದ ಮಲ್ತೊಂದಿಜ್ಜಿ ಎಂಚ ಹದ ಮಲ್ಪೆ ಪಂದ್ ತೋಜಾವೆನ್ನಿಕ್ಲೆಗ್ ಒಂದು ನಮಕ್ ಅಡ್ಡೆ ತಿನ್ರೆಗ್ಲ ಎಡ್ಡೆ ಆಪುಂಡು ಬೊಕ ಚಪಾತಿಗ್ಲ ಮಸ್ತ್ ಶೋಕ್ ಆಪುಂಡು ಅಂಚೆನೆ ರೈಸ್ ಗೇಪಲ ಉಂಡತೆ ಬೇತೆ ಎಂಚಿನ ತರಕಾರಿ ಮಲ್ತ ಒಂಚ ಚಪ್ಪೆ ಚಪ್ಪೆ ಆಪುಂಡತೆ ಒಂದು ಅಂಚ ಆಪುಜಿ ಒಂದು ಎಡ್ಡೆ ಟೇಸ್ಟ್ ಅದು ಬರ್ಪುಂಡು ಅದಕ್ಕೋಸ್ಕರ ರೈಸ್ಗ್ಲ ಎಡ್ಡೆ ಆಪುಂಡು ತೆನೆಕೊಂತೆ ನೀರ್ಲ ಪಾಡ್ಗ ನೀರು ಪಾಡ್ದು ವಾ ಹದಕ್ ಬೋಡು ಪಂದ್ ತೋಜಾವೆನ್ ಈ ಹದ ಇಪ್ಪುಡು ಹಿಂಗೆ ಮೊರಣಿ ಏರ ಒಂಚೆ ಕಮ್ಮೆಂಡ್ಲ ಮಲ್ದಿತ್ತಾರೆ ಇರ್ನ ಒಂದು ಗ್ರೇವಿ ಮಲ್ದಿನ ನೀರಾದ ಆ್ಯಕ್ಚುಲಿ ಏನೇ ಗೊತ್ತು ನಮ್ಮ ಮಲ್ಪನಾಗ ಅವು ಬೆಚ್ಚ ಬೆಚ್ಚಡು ಚೂರು ಮುಂದೆ ನೀರು ತೋಜುಂಡು ಅಡ್ಬೇಕು ಅವು ಚಪ್ಪೆ ಆಗಿ ಬೊಕ್ಕ ಉಂಡತೆ ದಪ್ಪ ಆಪುಂಡು ಒಂದು ಲಂಚನೆ ಸೋಯಾ ಚಂಕ್ಸ್ದ ನಿಗಲಿ ಗೊತ್ತಿಪ್ಪು ದಿತ್ತಿನ ಗಲೆಗ್ ಬೊಕ್ಕ ಒಂಥರ ದಪ್ಪ ದಪ್ಪ ಆಪುಂಡು ಅದಕ್ಕೋಸ್ಕರ ಏನು ಈ ಹದಟು ದೀತೆ ಒಂದು ಕೊದ್ದಿನ ಬೊಕ್ಕ ಮತ್ತೆ ದಪ್ಪ ಆಪುಂಡು ಬಂದು ಸ್ಲೋ ಗ್ಯಾಸಡ್ ಮಾತ್ರ ಕೊದ್ದಿ ಅದು ನೆನ್ಗೆತ್ತು ನೋಡು ಆಯ್ತು ಬೊಕ್ಕ ಇತ್ತೆ ನಾನು ಉಪ್ಪು ಚೆಕ್ ಮಲ್ತೆ ಅನ್ ಪಂಡ ಖಾಲಿ ಸೋಯಾ ಚಂಕ್ಸ್ ಫ್ರೈ ಮಲ್ಪನ ಉಪ್ಪು ಪಾಡ್ದಿತ್ತೆ ಗ್ರೇವಿಗೆ ಬಟಾಟೆಗೆ ಪೂರ ಉಪ್ಪು ಬೋಡಿತ್ಕೊಂಡು ಅಂಚ ಒಂದು ಕೊದ್ದಿಯೊಂದು ಬನ್ನಾಗ ನೆಕ್ ಉಪ್ಪುಲ ಏತೆ ಬೋಡು ತೂದು ಪಾಡು ನೋಡು ನಮ್ಮ ಮಸ್ತ್ ರುಚಿ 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 ಆಪುಣೊಂದು ಹೊರ ಟ್ರೈ ಮಲ್ತದ್ದು ತೂಲೆ ಕೊದ್ದಿದ್ದು ರೆಡಿ ಆತುಂಡು ದೆನ್ ಗ್ಯಾಸ್ ಆಫ್ ಮಲ್ದೆ ಎನ್ನ ಸೋಯಾ ಚಂಕ್ಸ್ದ ಗ್ರೇವಿ ರೆಡಿ ಉಂಡು ಎನ್ನ ಒಂದು ಸೋಯಾ ಚಂಕ್ಸ್ದ ಗ್ರೇವಿ ನಿಕಲಿಗೆ ಇಷ್ಟ ಅಂಡ ಒಂಚೂರು ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಂದರ್ಲಿರಂದ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್.